ಓ. ಮಾತಾಡ್ಸಿ. ಹಾಯ್ ಮಾತೆರಿ, ನಮಸ್ಕಾರ. ಕರಡಿ ಕಿಚನ್ ಅಂಡ್ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ ಮಾತೆರಿಗಳ ಸ್ವಾಗತ. ಇನಿ ಎನ್ನ ಅತ್ತಿಗೆ ಬೈದೇರು. ಇನಿ ಅತ್ತಿಗೆ ನೊಟ್ಟಿಗೆ ಒಂಜಿ ಟಾಸ್ಕ್ ಮಲ್ಪೊಡೊಂದು ಬಾರಿ ಆಸೆ ಇತ್ತು ಎಂಕ್. ಅಂಚ ಬೈದೇರು. ಆ ತಿಳಿಪುನೆ ಮರ್ಯಾದೆ ಪರಿಗೆ ಮರ್ಯಾದೆ ಪನ್ನ ದಾಲೆಜ್ಜಿ ಚಾಲೆಂಜ್ ದಾದ ಪಂಡ rhyming words challenge. Rhyming words ಪಂಡ ನಿಕ್ಲೆ ಗೊತ್ತುಂಡು, ಪ್ರಾಸಪದ ಅತ್ತೆ. ರೈಮಿಂಗ್ ವರ್ಡ್ಸ್ ಪಂಡ ಪ್ರಾಸಪದ ನಿಕ್ಲೆ ಗೊತ್ತುಂಡು. ಕನ್ನಡ ಪ್ರಾಸಪದ ಪನ್ಪೆರ್. ಯಾನೊಂಜಿ ವರ್ಡ್ ಪಂಡ ಐಕಾರು ವಿರುದ್ಧವಾದ ಒಂಜಿ ಪ್ರಾಸಪದ ಪನೊಡು. ಏರ್ ನೆಟ್ ಸೋಪೆರ್, ಒಂಜಿ ಲಿಂಬೆ ಪುಲಿ ಅರೆಗುಂಡು, ಒಂಜಿ ಲಿಂಬೆ ಪುಲಿ ಎಂಕುಂಡು. ಅಂಚ ನೇನು ತಿನಿಯರ ತಿನಿಯರ ಪಂಡ ತಿನಿಯರ ನೇನು. ಅಂಚ ಇತ್ತೆ ಅಕ್ಕ ರೆಡಿ ಇಲ್ಲರ? ಸಾರಿ, ಅತ್ತಿಗೆ ರೆಡಿ ಇಲ್ಲರ? ರೆಡಿ ಲೇಗೆ. ಫಸ್ಟ್ ಒಂಜಿ ವರ್ಡ್ ಯಾನ್ ಪನ್ಪೆ. ಫಸ್ಟ್ ಒಂಜಿ ವರ್ಡ್ ಯಾನ್ ಪನ್ಪೆ, ನೆಕ್ಸ್ಟ್ ಒಂಜಿ ವರ್ಡ್ ಈ ಪನ್ನೆ. ಓಕೆ. ಕವನ. ಭವನ. ಜನನ. ಮರಣ. ಮಿಲನ. ಆರ್ ತಿಳಿಪುನೆ. ಮಸ್ತ್ ಟೈಮ್ ತೊಂಡ್ರಿಜ್ಜಿ. ಚಲನ. ಪಾವನ. ರಮಣ. ಸದನ. ಮದನ ಮದನ. ತಲ್ಲಣ. ಚಲ್ಲಣ. ಚಲ್ಲಣ ವರ್ಡ್. ಕಿರಣ. ಪನ್ಯಮನದೆ. ಆಹಾ, ವಾ. ಸೋತರ ಸೋತರ ಸೋತರ. ಚರಣ. ಚರಣ ಆಂಡ್ ಗೊತ್ತು ಜಿಂಕ ಗೈಸ್. ಚೇತನ. ಕೇತನ. ತಲ್ಲಣ. ಆತಡೆ ಆಡು ತಿನ್ನೆ. ಸೋತಿಜಿ. ಪನ್ನೆ, ಪನ್ನೆ. ಸೋತಿಜಿ. ಜನಗಣ. ನೆಟ್ ಏರ್ಲ ಸೋಲೊಪ್ಪುನ ಇಜ್ಜೇರು ಅಂಚಾದ್. ಹೊರಾಂಗಣ. ತೋರಣ. ಆರೋಹಣ. ಸುಗುಣ. ತಾನನ. ತಾನನ? ಅವು ಡ್ಯಾನ್ಸ್ the ತಾನನ. ಸೋತಂಡ ನಿಂಬೆ ಪುಳಿ ಮುಳ್ಳು ಕಾತೊಂದು ತಿನ್ನೆ. No, I don't like. ದೇವಗಣ. ರಾಕ್ಷಸಗಣ. ಏತು ವೇಟ್ ಮಲ್ಪೋರ್ ಮಾರ್ರೆ, ತಿನ್ನೆ. ಆರ್ ಯೋಚನೆ ಮಲ್ತೊಂದುಲ್ಲೆರ್. ಯೋಚನೆ ಮಲ್ತಂಡ ನಮ್ಮ ಆಜಿ ಮಿನಿಟ್ಸ್ ಆಂಡ್. ಕಟ್ ಮಾಡ್ಕೊಳ್ಳಿ. ತಿನ್ಲೆ, ತಿನ್ಲೆ. ಗಣ ಗಣ ಜನ ಗಣ. ಆಂಡ್ ಆಂಡ್. ತಿನ್ಲೆ, ತಿನ್ಲೆ, ಯಾವ ತಿನ್ಲೆ, ತಿನ್ಲೆ. ನಾನು ಫೋರ್ಸ್ಫುಲಿ ಯಾರು ತಿನ್ಲೆ ಬರೋದಿಲ್ಲ. ತಿನ್ಲೆ, ತಿನ್ಲೆ. ಒರ್ರೆ ನಕ್ಲೆ ಮಾರ್ರೆ. ಮೈ ಗಾಡ್. ಹಾ, ತಿನ್ಲೆ. ಹಾ ಹಾ. ಸೂಪರ್ ಟೇಸ್ಟ್. ತಿಂತೀನಿ ಇಂಜಿ. ಮುಲ್ಲುತ್ತಿರ ಕಾಲು ಹಾಕ್ತದೆ ಜಸ್ಟ್. ಅವು ಇಂಚ ಚುಚ್ಚಿ ತಿನ್ನು. ತಿಂತದೆ ಬರೀ. ಆ ಸೋತಿನ ತಿಂತಜ್ ಬಾಡಿಗೆ. ಮಸ್ತ್ ವರ್ಡ್ ಇತ್ತಿನ. ಕಾಂಚಾಣ, ವನ ವನ ಪೂರ ಮಸ್ತ್ ವರ್ಡ್ ಇತ್ತಿನ. ಸೊ ಅದು ಸೋತಿರು. ಅಂಚ ಒಂಜಿ ಲಿಂಬೆ ತಿಂದಿರು. ನೆಕ್ಸ್ಟ್ ಈ ವರ್ಡ್ ಒಂಜಿ ಪಲ್ಲೆ. ಮಧುರ. ಅಮರ. ಸಿದ್ರಾಮ. ಅವು ಆಯ್ತು ವರ್ಡ್ ಇಜ್ಜಿ ಇಜ್ಜಿ. ಅಮರ. ಬರ್ಪಣದೆ. ಇಜ್ಜಿ. ಇಂತದ ಇಂತದ ಪ್ರಾಸಪದ ಪ್ರಾಸ. ಓಕೆ, ಪಾವನ. ಓಡಿದ್ದು ಬರ್ಬಿ ನೀರು. ಓಡಿನ ಬನ್ನಿ, ಓಡಿನ ಬನ್ನಿ. ಓ, ಐಕೆ ಇಟ್ಟುಕೊಡ. ಆ, ಈ ಓಡಿನ ಬನ್ನಿ ಬನ್ನಿ. ಮಧುರ ಬನ್ನತ. ಪಾವನ. ಯಾನ ಪ್ರಾಸಪದ, ಯಾನ್ ಮಧುರ ಬನ್ನಿ. ಮಧುರ ಬನ್ನಿ. ಯಾನ್ ಅಂಚನೆ ಮಾಡೋದು. ಆ, ಯಾನ ಅಮರ ಬನ್ನಿ ನೀರು. ಯಾನ್ ರಾಮ್ ದೇರ ಆರ್ಡರ್ ಮಾಡೋಣ ಲಾಸ್ಟ್. ಅತ್ತು ರೈಡಿಂಗ್ ಮಾಡ್ಸೋದು ತಿಳಿದೆ. ಮಧುರ ಅಮರ ಇದೊಂದು ಸೋಪ್ ನೆಟ್ಟುಲ್ಲೆ. ಪ್ರೇಮಾಂಕುರ. ಸುಮಧುರ. ಅತಿ ಮಧುರ. ನಿತ್ಯ ಪೋದು ಅತಿ ಮಧುರ ಸುಮಧುರ ಪೂರ ಪೂರ ಒಟ್ಟಿಗೆ ಹಾಕುನು. ಚೇರೆ ಹಾಕುನು. ಆ, ಸುಂದರ. ಮಂದಾರ. ಶ್ರೀಧರ. ಬರ. ಒಣಸಿದ ಒಣಸಿದ. ಬರ, ಬರಗಾಲ, ಬರ. ತೀರ್ಥಾಂಕರ. ಶಂಕರ. ಕಿಂಕರ ಟೀಚರ್ಗೆ. ಕರ, ಬಿಸಲು. ಸಾಕಾರ. ಅಸಹಕಾರ. ಮಕರ. ಶೇಖರ. ಶ್ರೀಕಾರ. ಓಂಕಾರ. ಜೇಂಕಾರ. ಸೋತಿರು ಸೋತಿರು ಮೇಘ ಸೋತಿರು. ಮಂದಾರ. ಎಂಚೆಂಚಿನ ವರ್ಡ್ ಮಾರೆ, ಪ್ರಾಸ ಬದಡು ಮೇಘ ಮಂದಾರ ಬರ್ಪುಣ. ಓ, ಲಾಸ್ಟ್ ರಾ ಬರ್ತನ. ಯೋಚನೆ ಬರುತ್ತೆ. ನಕಾರ. ಪ್ರಚಾರ. ನೇಕಾರ. ನೇತಾರ. ಹಾ, ಸೋತಾತಿಲ್ಲಿ ಕ್ರಿಕೆಟ್. ಯಾನ್ ಸೋತಿಜಿ. ಒಕ್ಕಡೆ ಒಂದು ಲಂಬ ಒಯ್ಪುನೆಕ್. ಒಂಜಿ ತಿಂತ ಪಾಪ ಹೀರೋ ಒಂದು ಇಲ್ಲ. ಅಲ್ಲೇ ಜೂಲ. ತಿಂತಿದ್ದೇನೆ. ಸೋಪುಂಡು ಮಾತ್ರ ಆಕ್ಚುಲಿ ದಾದ ಪಂಡ ನಾನು ಎರಡು ಸಲ ಸೋತಾರೆ, ಒಂದೇ ಸಲ ಬೈದಿನಿ. ಅವು ಬಿಡ್ಲೆ. ದಾದ ಪಂಡ, ಏರ್ ಏನ ಅತ್ತಿಗೆ ಹಸ್ಬೆಂಡ್ನ ಮೆಗ್ದಿ. ಅಂಚ ಎಂಕುಲು ಏಪಲ ಅತ್ತಿಗೆ ಅತ್ತಿಗೆ ಕಿಜ್ಜ. ಆರೆ ನಾನು ಹಿಂದಿ ಪಾಪಿಂದ ಪನ್ಪಿನಿ, ಯಾನ್ ಆರೆನ್ ಕನ್ನಡ ಪಾಪಿಂದ ಪನ್ಪಿನಿ. ಪಾಪಿ ಪಂಡ ಗೊತ್ತಾಡತ್ತೆ, ಬಾಬಿಂದ ಅರ್ಥ. ಅಂಚ ಮಸ್ತ್ ಎಂಕು ಕ್ಲೋಸ್ ಉಲ್ಲ. ಇವಾಗ ಏಪಂಡ ನೆನಪುಂಡ ನಮ್ಮ ಎರಡು ಜನ ಕೋಪತ್ತಿ ನಮಗೆ? ಹಾಂ. ಎಂಕ್ ಒಂಜಿ ಕೋಪಾತಿ ನೆನ್ಪುಂಡು. 5 ವರ್ಷ, ಐನು ಆಜು ವರ್ಷ ಆಂಡ್ ಮದ್ವೆ ಆದ್ ಎಂಕ್ 6 ವರ್ಷ ಆಂಡ್. ಆಂಡ ಒಂಜೇ ದಿನ ಕೋಪ ಪಾಡ್ತೀನಿ ಎಂಕುಲು. ಏಪ ಪಲ್ಲೆಗೆ? ರೀತುನ ಪೊಂಡು ತುಯರ ಪೋಪು ನಾನಿ. ರೀತುನ ಪೊಂಡು ತುಯರ ಪೋಪು ನಾನಿ ಬೈತುನನ ಆನಿ ಒಂಜಿ ವಿಷಯ, ಎಲ್ಲಿಯ ವಿಷಯ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆತೀನಿ. ಕೋಪತ್ ವೈಮನಸ್ ಒಂಚೂರು ಆದಿತ್ತನು. ಆಂಡ ಅವು ಒಂಜಿ ರಡ್ಡು ದಿನಕ್ ಕ್ಲಿಯರ್ ಆತನು. ಆಂಡಲ ಐತ್ ಮಜದೆತ್ತೊಂದಿನಕುಲು ಏತೋ ಜನ ಆತ. ಎಂಕ್ಲೆಗ್ ಕೋಪಂಡ ಮಜದೆತ್ತೊಂದಕುಲು ಏತೋ ಜನ. ಆಂಡ ಎಂಕುಲು ಅಂಚ ಆಪುಜ. ದಾಯೆ ಎಂಕ್ಲು ಮಸ್ತ್ ಕ್ಲೋಸ್ ಉಲ್ಲ. ಮೇರ ಯಾನ ಅತ್ತಿಗೆ ಖಂಡಿತ ಯಾನ್ ಎನ್ನುಜಿ. ದಾಯೆ ಪಂಡ ಅಕ್ಕಲ ಕಣೆ. ದಾಯೆ ಪಂಡ ಮಸ್ತ್ ಎನ್ನ ಪರ್ಸನಲ್ ಆಡ್ ಎಂಚಿನ ಲಾಡ್ ಯಾನ್ ಮೇರೆಗ್ ಫೋನ್ ಮಲ್ಪನ್ಪೆ. ಬೊಕ್ಕ ಎನ್ನ ಚಿಕ್ಕಮ್ಮ ಉಲ್ಲೆರ್, ಅರೆಗ್ ರಡ್ಡೆ ಜನಕ್ ಬೂಂಡ ಫ್ಯಾಮಿಲಿ ಡ್ಯಾನ್ ಬೇತಿ ಏರೆಗ್ಲ ಶೇರ್ ಮಲ್ಪುಜಿ. ದಾಯೆ ಪಂಡ ಎಂಕ್ ಎಂಕ್ ಅಂಚ ಏರ್ಲ ಇಪ್ಪೆರ್ಲ ಇಜ್ಜೆರ್. ಅಂಚ ಮಸ್ತ್ ಖುಷಿ ಆಪುಂಡು. ಏರ್ಲ ಅತ್ತಿಗೆ ಎಂದು ಬನ್ನಾಗ ನಿಕ್ಲೆ ಗೊತ್ತಿಪ್ಪುಂಡು, ಸೀರಿಯಲ್ ಪೂರ ತೂಪರ್, ಪಿಕ್ಚರ್ ಪೂರ ಎಂಚ ಒಪ್ಪುವೆರ್ ನಾದಿನಿ ಇಂದ್. ಅಂಚ ಎಂಕುಲು ಖಂಡಿತ ಇಜ್ಜ. ಅಕ್ಕ ಮೆಗ್ದಿಲಕನೆ ಉಲ್ಲ ಎಂಕುಲು ಮಸ್ತ್. ಇರೆಗ್ ಇಂಚಿನ ಇರ್ನ ಭಾವನೆ ಬಲ್ಲೆ ಇಂಚಿನ ಇರ್ನ ಇತ್ತೆ ಎನ್ನ ಎನ್ನಡ ಇರೆಗ್ ಇಂಚಿನ ಕೋಪ ಇನ ವೈಮನಸ್ಸು ದಾದಾಲ ಇತ್ತನ ಪಲ್ಲೆ ತುಕ. ಕೋಪ ಇಂಕಿತ ಆತು ಜೋಯಿಟ್ಲ ಅವೆ ಒಂಜಿ ಸ್ಟೋರಿ ಮಾತ್ರ. ಮಸ್ತ್ ಯಾನ್ ಬುಲ್ಪರ್ಲ ಬುಲ್ದೆ ಬಂದು. ಬೊಕ್ಕ ಬೇತೆ ವೈಮನಸ್ಸು ಅವು ಪ್ರಧಾನ ಇದ ಉಂಟಾತಿಚ್ಚು ವಿಷಯ ಇಲ್ಲ. ಓಕೆ, ಅನ್ನ ಡೆಲಿವರಿ ಟೈಮ್ ಇಡ್ಲಿ ಮಸ್ತ್ ಹೆಂಗೆ ಹೆಲ್ಪ್ ಮಾಡಿದ್ರು. ನಮ್ಮ ಲೆಕ್ಕ ನಾನು ತೂತಾರೆ ಅವು ಮತಪರೆ ಸಾಧ್ಯ ಇಜ್ಜಿ ಜೋಡಿ ಪೂರ ಬಿಟ್ಟ. ಬೊಕ್ಕ ಓ ವಿಷಯ ಇಲ್ಲ, ಮಸ್ತ್ ಕ್ಲೋಸ್. ಬೊಕ್ಕ ಯಾನ್ ಅಂಚನೆ ಎನ್ನ ಏನ ಪರ್ಸನಲ್ ವಿಷಯ ಇತ್ತಿಲ್ಲ ಪನ್ಪಿರಡ. ಇಂಚನೆ ತೂಯರತ್ತೆ ಎಂಕಲ ಏತ್ ಬಾಂಡಿಂಗ್ ಎಂಚ ಉಂಡು, ಎಂಕಲ ಏತೆಡೆ ಕ್ಲೋಸ್ ಉಲ್ಲ. ಇದೆ ಒಂಚೂರು ನಾಯ್ಸ್ ಕೇಂಡು ನಿಕ್ಲೆ ಪಂಡ ಜೋಕುಲ ಗಲಾಟೆ. ಎರ್ನಲ ಬಾಲೆಂಡು, ಎನ್ನಲ ಬಾಲೆಂಡು, ರಡ್ಜಲ್ಲ ಫೈಟಿಂಗ್ ಆವೊಂದುಂಡು. ಅಂಚ ಅದು ಕೇರ್ನಗ ನಿಕ್ಲೆಗ್ ಒಂತೆ ಸೌಂಡ್ ಕೇನು, ಬ್ಯಾಕ್ಗ್ರೌಂಡ್ ವಾಯ್ಸ್ ಬೇತೆನೆ ಕೇನು. ಅಂಚ ಅದು ಕ್ಷಮೆ ಇಪ್ಪಡು. ಅಂಚ ಅದು ಎಂಕಲ್ನ ಪುಂಡಿ ದಿಬ್ಬೈದಲ್ಲ. ಉತ್ತರ ಆಪುಣಿ ಜరుగుతుంది. ಅಂಚ ಇನ್ನಿತ ಬ್ಲಾಗ್ನ ಎಂಕಲ್ನ ಫೀಲಿಂಗ್ಸ್ ನಿಂಗೆ ಶೇರ್ ಮಲ್ದ. ಬೊಕ್ಕ ತುಲೆ ಒಂದು ಲಿಂಬೆ ಪುಲಿ ಉರಿದುಂಡು. ಅಂಚ ಒಂಜಿ ಆರ್ ತಿನ್ನಡು, ಒಂಜಿ ಯಾನ್ ತಿನ್ಪೆ. ಜ್ಯೂಸ್ ಮಂತ್ ಪರ್ಪುನ ಬುರ್ಚಿಗೆ ಪಿದೈಡ್ ತಿರುವಡುಂದೆ ಪನೊಂದುಲ್ಲೆರ್. ಅಂಚ ತಿನ್ಲೆ, నేను ಯಾನ್ ತಿನ್ಪೆ. ಅಂಚ ಏನ್ ತಿನ್ಪಿನ ಮುಖಾಂತರ ಇನ್ನಿತ ಬ್ಲಾಗ್ ನಾನು ಇಡೆ ಎಂಡ್ ಮಲ್ತೊಂದುಲ್ಲೆ. ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿಪ್ಪು. ಅತ್ತಿಗೆ ಅತ್ತಿಗೆನ ಬಾಂಡಿಂಗ್ ಅಂಚ ಅದು ಇನ್ನಿತ ಈ ಬ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಇನ್ನಿತ ಈ ಬ್ಲಾಗ್ ಇಷ್ಟ ಆಂಡ ಒಂಜಿ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬಾಯ್. ತಿನ್ಲೆ ತಿನ್ಲೆ. ನಾನು ಎಡ್ಡೆ ವ್ಲಾಗ್ ಒಟ್ಟಿಗೆ ಎಲ್ಲ ತಿಕ್ಕೊನಿಗ್ಲೆ. ಬಾಯ್.